जयो ततो जयमुदीरये नित्यं भागवत सेवया भगवतोत्तमश्लोके भगवदनन्दनर्जनैर्भवति नैष्टिकी కృష్ణవే హరే కృష్ణ మాతరేగ్లా శ్రీమద్ భాగవతం క్లాస్ బత్తనంచిన మాత భగవద్భక్తరేగ్లా హరే కృష్ణ ಅಂಚನಮ್ಮ ಶ್ರೀಮದ್ ಭಾಗವತಂದ ಮೂಜನೇ ಸ್ಕಂದದ 25ನೇ ಅಧ್ಯಾಯದುಲ್ಲ ಈ ಅಧ್ಯಾಯದ ಪುದರೆ ಭಕ್ತಿ ಸೇವೆದ ಮಹಿಮೆ ಅಂಚದ ಭಕ್ತಿ ಸೇವೆದ ಮಹಿಮೆ ಇಂಚಿನ ಅಂಚದ ಈ ಅಧ್ಯಾಯ ನಮ್ಗೆ ಸ್ಪಷ್ಟ ಅದು ಗೊತ್ತಾಪುಣ ಇಟ್ಟು ನಮ್ಮ ಕೊಡೆ 24ನೇ ಶ್ಲೋಕ ತೂದಿತ್ತ ಇನ್ನು ನಮ್ಮ 2 ಶ್ಲೋಕದ ವಿಷಯ ನಮ್ಮ ಚರ್ಚೆ ಮನ್ಪು ಅಂಚಂದು ದೇವಹೂತಿ ಪ್ರಶ್ನೆ ಕೇನೆ ಅದೇ ಕಪಿಲ ಭಗವಂತ ಬಾರಿ ಪೊರ್ಲುಡು ಅಂಚಂದ ದುಂಬು ಮೂಜಿ ಶ್ಲೋಕಡ್ ಪ್ರಶ್ನೆ ಕೇಂದಿತ್ತರ ಅಂಚದ ಐಕ್ ಬಾರಿ ಪೊರ್ಲುಡು ಕಪಿಲ ಭಗವಂತ ಉತ್ತರ ಅದೇ ಕೆಲವು ಪ್ರಶ್ನೆ ಕೇಂದ್ರ ಅಂಚದ ದಾದ ಉತ್ತರ ಪನಂಚದ ಕೋಡೆ ನಮ್ಮ ತೂದಿತ್ತ 34ನೇ ಶ್ಲೋಕ ಅಂಚದ ನೆಟ್ ಪಂಡೆರ ಭಕ್ತಿ ಸೇವೆದ ಕ್ರಿಯೆಡ್ ಆಸಕ್ತನಾಯನ ಪಾದ ಕಮಲಲ ಸೇವೆಡ ಸದಾ ನಿರತನಾಯನ ಶುದ್ಧ ಭಕ್ತೆ ಎನ್ನೊಟ್ಟಿಗೆ ಉಂಜಾಯರೆ ಮನ್ಪುಜೆ ಅಂಚದ ಹಿಮ್ಮೆಟ್ಟಂದೆ ಪಿರ ಜಾರಂದೆ ಹಿಮ್ಮೆಟ್ಟಂದೆ ಪಣ ಪಿರ ಜಾರಂದೆ ನಿರತನಾಯನ ಅಂಚಿನ ಭಕ್ತೆ ಸದಾ ಎನ್ನ ಲೀಲೆಡ್ ಕ್ರಿಯೆಡ್ ಸೂತ್ರಗೈವೆ ಪಣ ಭಗವಂತನ ವಿಷಯನ ಕೀರ್ತನೆ ಮನ್ಪುನ ಐತ ವಿಷಯ ಚರ್ಚೆ ಮನ್ಪುನ ಪಂಡ ಬಾರಿ ಇಷ್ಟ ಇತ್ತ ನಮ್ಮ ಕ್ಲಾಸ್ 35ನೇ ಶ್ಲೋಕರ್ ದಾದ ಪನ್ಪೇರ್ ಕಪಿಲ ಭಗವಂತಾರ್ನ ಅಮ್ಮ ಆಯ್ನ ದೇವಹುತ್ತಿಗೆ ನಮ್ಮ ತೂಕ ಅಂಚದ ನು ಮಾತ ನಮಕ್ ಕಪಿಲ ಭಗವಂತ ಆರ್ನ ಮುಖಾಂತರ ನಮಕ್ ಪಡೆದು ಕೊರ್ಪುನೆ ಅವೇ ಅಂಚದ ಶ್ಲೋಕ 35 ನೆಟ್ ದಾದ ಪನ್ಪೇರು ಪಶ್ಯಂತಿ ತೇ ಮೇ ರುಚಿರನ್ಯಭ ಅನ್ಯಭ ಹರೇ ಕೃಷ್ಣ ಹರೇ ಕೃಷ್ಣ ಲೋಚನಾನಿ ಕೃಷ್ಣ ರೂಪಾನಿ ದಿವ್ಯಾನಿ ವರ ಪ್ರದಾನಿ ಹರೇ ರಾಮ ವಚಂ ಹರೇ ರಾಮ ಯವದಂತಿ ಹರೇ ರಡ್ಡು ಸರಿ ಅನಿ ಶ್ಲೋಕ ಪನ್ಪು ಬೊಕ್ಕನ ಮಾತೆಲ್ಲಿದೇನ್ ರಿಪೀಟ್ ಮನ್ಪುಗ ಪಶ್ಯಂತಿ ಮೇ ರುಚಿರಾಣಿ ಅಂಬಸಂತ ಪ್ರಸನ್ನ ವಕ್ರ ಅರುಣ ಲೋಚನಾನಿ ರೂಪಾಣಿ ದಿವ್ಯಾನಿ ವರ ಪ್ರಧಾನಿ ಸಾಕಂ ಹರೇ ಕೃಷ್ಣ ಕರೆಕ್ಟ್ ವದಂತಿ ಪಶ್ಯಂತಿ ತೇ ಮೇ ರುಚಿರಾಣಿ ಅಂಬಸಂತ ಪ್ರಪನ್ನ ವಕ್ರ ಅರುಣ ಲೋಚನಾನಿ ರೂಪಾ ಒಂದು ನಿಮಿಷವೇ